ಯಾನ ನಿಖಿನ ಸೂರಜ್ ಮಂಗಳೂರು ಇನಿ ಎನ್ನೊಟ್ಟಿಗೆ ಒಂದು ತುಳುತ ರೀಸೆಂಟ್ ಸೂಪರ್ ಡೂಪರ್ ಹಿಟ್ ಪಿಕ್ಚರ್ ಪಿಲಿಬೈಲ್ ಯಮುನಕ್ಕದ ಹೀರೋ ಆಯ್ನ ಪೃಥ್ವಿ ಅಂಬರ್ ನಮ್ಮೊಟ್ಟಿಗೆ ಎಲ್ಲ ಸರ್ ನಮಸ್ತೆ. ಇನಿ ನಮ್ಮ ಪಿಕ್ಚರ್ 5 ದಿನ ಕಂಪ್ಲೀಟ್ ಮಂದನು ಮಾತಕಡೆ ಓಲ್ ರಿಲೀಸ್ ಆದ ಮಾತಕಡೆಲ್ಲ ಹೌಸ್ಫುಲ್ ಇತ್ತಲ್ಲ 5 ದಿನ ಇಟ್ಲ 80% ಹಿಡಿದು ಜಾಸ್ತಿ ಹೌಸ್ಫುಲ್ ತೋಜೊಂದುಂಡು. ರೀಸೆಂಟ್ ಬೊಂಬೈಡ್ 15 ಶೋ ಕೊರುಂಡು 15 ಶೋಲು ಹೌಸ್ಫುಲ್ ఒక ತುಳುನಾಡು 16 ಥಿಯೇಟರ್ ಇತ್ತಲ್ಲ ಮಲ್ಟಿಪ್ಲೆಕ್ಸ್ಡ್ 5 ದಿನಕ್ಕಲ್ಲ 4 ಶೋ ಇತ್ತಲ್ಲ ಉಂಡು ಬಂಡ ತುಳು ಚಿತ್ರರಂಗದ ಚರಿತ್ರೆ ಆ ಪಿಕ್ಚರ್ಲ 25 ದಿನ ಹಿಡಿದು ಬೊಕ್ಕ 4 ಶೋ 5 ಶೋ 10 ದಿನ ಇಜ್ಜಿ ಇತ್ತಲ್ಲ ವಾರದ ನಡು 4 ಶೋ 5 ಶೋ ವಾರದ ಎಂಡಿಂಗ್ 7 ಶೋ 8 ಶೋ ಇತ್ತಲ್ಲ ಕೊರೊಂದಿಲ್ಲ ಮಲ್ಟಿಪ್ಲೆಕ್ಸ್ಗಳಲ್ಲಿ ಈ ರೀತಿದ ಜನಕುಲಿರೇನು ಒತ್ತೊಂದೇರು ಪಿಕ್ಚರ್ ಪಿಕ್ಚರ್ ಎಡ್ಡೆ ಬಲ್ತೊಂದು ಬಂದಾಗ ಜನತೆಗೆ ಇದಾದ ಪನಲ್ಲಿ ಖಂಡಿತವಾದ ಮಸ್ತ್ ಖುಷಿ ಅವನು ಪಿಲಿಬೈಲ್ ಯಮುನಕ್ಕ ಚಿತ್ರ ಕಂಪ್ಲೀಟ್ ತಂಡ ಕೊಡ್ತೀನಿ ಅಂತ ಒಂದು ಚಿತ್ರ ಇಡೀ ಒಂದು ಟೀಮ್ ವರ್ಕ್ ನಂಚಿನ ಚಿತ್ರ ಸೂರಜ್ ಶೆಟ್ಟಿ ಕೂಡ ಕೊಟ್ಟಿದ್ಲಕ ಎಡ್ಡೆ ಭಾರಿ ಒಂದು ಎಡ್ಡೆ ಬಾಕ್ಸ್ ಆಫೀಸ್ ದ ಬಾಸ್ ಡೈರೆಕ್ಟರ್ ಕೊಂಡು ಖಂಡಿತವಾದ ಬ್ಯಾಂಕೇಬಲ್ ಡೈರೆಕ್ಟರ್. ಸೊ ಆರ್ನೊಟ್ಟು ಕೆಲಸ ಮಾಡೋ ಪ್ರತಿದಿನೇ ಎನ್ನ ಒಂದು ಭಾಗ್ಯ ಅಂತ ಕಂಪ್ಲೀಟ್ ಟೀಮ್ದ ಒಟ್ಟು ಕೆಲಸ ಮಾಡೋ ಪ್ರತಿದಿನೇ ಎನ್ನ ಭಾಗ್ಯ ಅಂಚನೆ ತುಳುನಾಡದ ಜನಕ್ಕೆ ಈಟು ಪೊರ್ಲು ಆ ಒಂದು ಫಿಲ್ಮ್ ರಿಸೀವ್ ಮಾಡ್ತಿದ್ದು ಈಟು ಪೊರ್ಲು ಆಶೀರ್ವಾದ ಮಾಡ್ತೀನಿ ಮಾತ್ರ ತುಳುನಾಡದ ಜನಕ್ಕೆ ಥ್ಯಾಂಕ್ಸ್ ಅಂತ ಖಂಡಿತ ಅಂಚನೆ ಪಿಕ್ಚರ್ಡ್ ವರ್ಕ್ ಮಾಡ್ತಿದ್ದೆ ನಾವು ಮಾತ ಒಂಜಿ ಈ ಪಿಕ್ಚರ್ದ ಮುಖಾಂತರ ಒಂಜಿ ಜನಕ್ಲೆಗ್ ಹೊಸ ರೀತಿದ ಒಂಜಿ ಲಿರಿಕ್ಸ್ ಬರೀತೀನಿ ಅವಡು ಮಯೂರ್ ಶೆಟ್ಟಿ ಅವು ಪೂರ ಪದ್ಯೆಲ್ಲ ಸೂಪರ್ ಹಿಟ್ ಮ್ಯೂಸಿಕ್ ಅವಡು ಕಿಶೋರ್ ಕುಮಾರ್ ಶೆಟ್ಟಿ ಅಂಚನೆ ನಮ್ಮ ಕಾಮಿಡಿ ಸೂಪರ್ ಸ್ಟಾರ್ ನವೀನ್ ಪಾಟೀಲ್ ಅವಡು ಸತೀಶ್ ಬಂದಲೆ ಭೋಜರಾಜ್ ಓಮಂಜೂರು ಮಂಜುರೈ ಮೂಲೂರು ಅರವಿಂದ್ ಬೋಳಾರ ಅಂಚನೆ ನಮ್ಮ ಉಮೇಶ್ ಅವೇ ಅಕಲ್ನ ಬಗ್ಗೆ ಫಸ್ಟ್ ಆ್ಯಂಡ್ ಫಾರ್ಮೋಸ್ಟ್ ತುಳುನಾಡದ ಮಾತ್ರ ದಿಗ್ಗಜ ಹಾಸ್ಯ ಕಲಾವಿದರ ಬಗ್ಗೆ ಪಾತ್ರಗೊಂಡ ಅಕಲ್ನ ಸತಿ ಈ ಫಿಲ್ಮ್ ಇಟ್ಟಾಗಿ ಈತ ಮಟ್ಟಿಗೆ ಜನಕ್ಕೆ ಬರ್ತದೆ ರಿಪೀಟ್ ಆಡಿಯನ್ಸ್ ಅವರು ಕೆಲವು ಜನ 10 ಸರಿ ಬೈದಕೊಂಡು ಕೆಲವರು 11 ಸರಿ ಬರೆದ ಫಿಲ್ಮ್. ಸೊ ಈತ ಮಟ್ಟಿಗೆ ರಿಪೀಟ್ ಆಡಿಯನ್ಸ್ ಬೋರ್ಡ್ ಇದಕ್ಕೆ ಕಾರಣ ಈ ನಮ್ಮ ತುಳುನಾಡದ ಹಾಸ್ಯ ಕಲಾವಿದರು ಸೂರಜ್ ಅವ್ರು ಬರತ್ತಿನ ಪಂಚ್ ಡೈಲಾಗ್ಸನ್ನು ಎಕ್ಸಿಕ್ಯೂಟ್ ಮಾಡ್ಕೊಡಾಕ್ಲೆ. ಸೊ ಅವೇನು ಭಾರಿ ಪೊರ್ಲೂಡ್ ಎಕ್ಸಿಕ್ಯೂಟ್ ಮಾಡ್ತದೆ ಜನಕ್ಕೆ ಈತ ಮಟ್ಟಿಗೆ ಎಂಟರ್ಟೈನ್ ಮಾಡ್ತೀನಿ ಅಷ್ಟರ ಜನಕ್ಕೆ ಬರ್ತದೆ ಏನು ಪಿಲಿಬೈಲ್ ಯಮುನಕ್ಕ ಗೆಂದಾದ ಕೊಟ್ಟರೆ. ಸೊ ಅಕ್ಲೆ ಭಾರಿ ಅಕ್ಲೆಗೆ ಮಾತಾಡಗ್ಲ ಎಂಟ್ರಿ ಚಿರಗುಣಿ ಅವತ್ತಂದೆ ಬೊಕ್ಕ ಲಿರಿಕ್ಸ್ದ ಬಗ್ಗೆ ತಗೊಂಡ ಮಯೂರ್ ಬರೀನ ಪೂರ ಅವು ಕಾವ್ಯಾತ್ಮಕನೇ ಎಂಚಿನ ಬರೆಯಲ್ಲ ಅವು ಸಿಂಕ್ ಅದು ಉಂಟುಡು. ಕಿಶೋರ್ ಶೆಟ್ಟಿ ಬಾರಿ ಒಂದು ಫಸ್ಟ್ ಮ್ಯೂಸಿಕ್ ಜನಕ್ಕೆ ಗೆಂದ ಮಸ್ತ್ ಕಷ್ಟದ ಕೆಲಸ. ಸೊ ಅವಿನ ಡ್ಯಾನ್ಸ್ ಮಸ್ತ್ ಇಷ್ಟ ಏನಿಸೋದಕ್ಕೆ ಪರ್ಫಾರ್ಮ್ ಮಲ್ಪರೆಗೆ ಭಾರಿ ಪೂರ್ವದ ಪದ್ಯ ಕಾರ್ಬಾರ್ ಜೋರುಂಡು ಕೊಡ್ತಾರೆ ಅಂಚನೆ ಸತೀಶಣ್ಣ ಪಂಚಮಂಚಿನ ಅದ್ಭುತವಾದ ಪದ್ಯ ಅವೇ ಪನ್ಲಕ ಒಂದೊಂದು ಕಂಪ್ಲೀಟ್ ಟೀಮ್ ವರ್ಕ್ ಈ ಒಂದು ಫಿಲ್ಮ್ ಒಂದು ಲೀಡರ್ ನಮ್ಮ ಸೂರಜ್ ಶೆಟ್ಟಿ ಒಂದು ಲೀಡರ್ ಆಗುವಂಥದ್ದು ಮಲ್ತಿನ ಒಂದು ಪರ್ಫೆಕ್ಟ್ ಟೀಮ್ ವರ್ಕ್ ಎಕ್ಸಾಂಪಲ್ ಪಂಡ ಪಿಲಿಬೈಲ್ ಅಂಚನೆ ಆ ಚಿತ್ರದ ಒಂದು ಕಥೆನ ಹೊಣೆಯಿನ ಪೊಲ್ಲಿನ ಎಂಚಿನ ದನಿಯಿಂದ ಬಂದದ್ದು ಆ ನಿರ್ದೇಶಕರ ಬಗ್ಗೆ ಎರಡು ಪಾತ್ರೆ ಪನೋಡ ಸೂರಜನರ ಬಗ್ಗೆ ಪನೋಡುಕೊಂಡ ಕಂಪ್ಲೀಟ್ ಆಲ್ ಟುಗೆದರ್ ಡಿಫ್ರೆಂಟ್ ಪರ್ಸನ್ ಅವರು. ಯೂಶ್ವಲಿ ಡೈರೆಕ್ಟರ್ಸ್ನಾಗ ಎಂಚಿನ ಓಪನ್ ಮಾಡೋ ಪ್ರೊಡ್ಯೂಸರ್ ತೆಗಿಬಿಟ್ಟು ಫಿಲ್ಮ್ ಮಲ್ಪುಗ ಒಂದು ಕಾಸು ಮಲ್ಪುಗ ಅಂದ್ಕೊಂಡು ಬಟ್ ದಿಸ್ ಇಸ್ ನಾಟ್ ದಟ್ ಗೈ. ನೇರ್ನ ಬಗ್ಗೆ ಪನೋಡುಕೊಂಡ ಒಂದು ಪರ್ಫೆಕ್ಟ್ ಒಂದು ಎಡ್ಡೆ ಚಿತ್ರ ಒಂದು ಎಡ್ಡೆ ಪ್ರಾಡಕ್ಟ್ ಜನಕ್ಕೆ ಕೊರೋಡು ನಾನೊಂದು ಎಡ್ಡೆ ನಿರ್ದೇಶಕ ಅದು ಗುರುತಿಸ ಅವಡು ಬಂತೀನಿ ಒಂದು ಆಸದು ಇದು ಬೈದಿನ ವ್ಯಕ್ತಿ ಆರು ಏತೇ ಕಷ್ಟ ಅಂಡಲ್ಲ ಏತೇ ಬಂಗಾಣಲ್ಲ ಆರು ಪ್ರಾಡಕ್ಟ್ ಎಡ್ಡೆ ಕೊಡೋದು ಬೆಂಟರ್ ವಿನಃ ಅರೆಗೆ ಕಾಸು ಮಲ್ಕೊಡು ಅಥವಾ ಇಂಚೊಂಜು ಶಾರ್ಟ್ ಕಟ್ ಪೋಡು ಬರ್ತೀನಿ ದಾಲೇಜಿ ಅರೆಗೆ ಇತ್ತೆಲ್ಲ ಮಸ್ತ್ ಜನ ಆ್ಯಕ್ಟರ್ಸ್ ನಕ್ಕೆ ಸೋಕಾಲ್ಡ್ ಆ್ಯಕ್ಟರ್ಸ್ ನಕ್ಕಲ್ಲ ಅರೆಗೆ ಫೋನ್ ಮಾಡ್ತಿದ್ದೆ ಪ್ರೊಡ್ಯೂಸರ್ ಉಂಡು ಮಲ್ಪುಗ ಇದು ಕೋಟಿ ಕೊಡ್ಪ 10 ಕೋಟಿ ಕೊಡ್ಪ ಅರೆಗೆ ಏತೇ ಕಮಿಟ್ಮೆಂಟ್ಸ್ ಇತ್ತನಲ್ಲ ಯಾ ಮಲ್ಪುಜಿ ಎನ್ನ ಕನ್ನಡ ಕೂತಿನ ಅಂಚಿನ ಒಂದು ಎಕ್ಸಾಂಪಲ್ ಏನು ತಂಪುಜಾನು ಏನೋ ಒಂದು ಇಂಚ ಮಲ್ಪುಗ ಬಂದು ಅದು ಮಲ್ಪುಜಿ ಬಂದೆ ಅರೆಗೆ ಒಂಜಿ ಎಡ್ಡೆ ಪ್ರಾಡಕ್ಟ್ ಕೊರೋಡು ಎಡ್ಡೆ ಆರ್ಟಿಸ್ಟ್ ನಕ್ಲಾಗಿ ಎಡ್ಡೆ ಆರ್ಟಿಸ್ಟ್ ನಕ್ಲಿ ಅಕ್ಲೆ ಪೂರಕ್ಲೆ ನ್ಯಾಯವಾದ ಒಂದು ಅವಕಾಶ ಕೊಡೋದು ಒಂದು ಆಸೆ ರೀತಿ ಅನ್ಸಿದ್ದಾರೆ. ಸೊ ಅರ್ನ ಬಗ್ಗೆ ಜಾಸ್ತಿ ಕಾಣೋದಂಜಿ ಆಲ್ರೆಡಿ ಜನಕಲ್ನ ಎದುರುಗೊಂಡು ಅರ್ನ ಪ್ರೊಡಕ್ಟ್ಸ್ ಸಕ ಬಕ್ಕ ಪಿಲಿಬೈಲ್ ಅಂಚನೆ ನಮ್ಮ ಈ ತುಳುತ ಪೊರ್ಲ ಗಂಟೆ ಹೀರೋಯಿನ್ ಬಂದಲ್ಲಿ ಸೋನಾಲ್ ಮಂತೇರು ಅರ್ನಲ್ ಇರ್ನಲ್ಲ ಕಾಂಬಿನೇಷನ್ ಪಿಕ್ಚರ್ ಭಾರಿ ಶೋ ಕೊಡು ಮೂಡಿದು ಬೈದ ಜನಕ್ಕೆ ಕೊಂಚ ಭಾರಿ ಲೈಕ್ ಅದು ಎಂಚ ಇರೋದು ಖುಷಿ ರೀಸನ್ ಬಂಡ ಅಬ್ಬೆ ಪಂಡತೆ ಸೂರಜಣ್ಣಗ ಒಂದು ಟೀಮ್ ಒಂದು ತೆಗೆದು ಹೆಂಗೆ ಗೊತ್ತಿದ್ವಿ ಪ್ರತಿ ಓರಿಯೆಲ್ಲ ಒಂದು ಪ್ಲಸ್ ಪಾಯಿಂಟ್ ಲೆಕ್ಕ ಅಂತ ಖಂಡಿತವಾದ. ಸೋನಲ್ ಮಂತ್ರಿನ ಬಗ್ಗೆ ಮಾಡ್ಕೊಂಡು ಅರೆ ಕಮ್ಮಿ 3-4 ಫಿಲ್ಮ್ ಮಲ್ದೆ ಎಡ್ಡೆ ಬೇಡಿಕೆ ತುಳು ನಟಿ ಬಂಡ ಅರೆ ಕನ್ನಡ ಮಂತ್ರಿ ಆತ ಆದ್ಲ ಅರೆ ಒಂಚೂರು ಚೂರ್ಲ ಮಂಡ್ಯಡ್ ಒಂಜಿ ಯಾನೊಂದು ಮಲ್ಲ ಹೀರೋ ದಾಲೈತಿ ಭಾರಿ ಒಂಜಿ ಫ್ರೆಂಡ್ಲಿ ಕೊಡ್ನುವಾರು. ಸೊ ಅಂಚದ ಎಂಟ್ಲೆಗೆ ಪರ್ಫಾರ್ಮ್ ಮಲ್ಪನಾಗ ಆ್ಯಕ್ಟಿಂಗ್ ಮಲ್ಪನಾಗ ಆಕೆ ಕ್ಲೋಸ್ ಆದ ಆ್ಯಕ್ಟಿಂಗ್ ಮಲ್ದಂಗೆ
ಏನನ್ನ ಏನ ಪರ್ಫಾರ್ಮೆನ್ಸ್ ಇದನ್ನೆಲ್ಲ ಡಿಸ್ಕಸ್ ಮತ್ತು ಇಂಚ ಮಾಡ್ಬೋದು ಅಂತ ಮಲ್ಲಿ ಕೊಂಚದ ಕೆಮಿಸ್ಟ್ರಿ ಎಡ್ಡೆ ತೋಜಿದಂಗೆ ಜನಕ್ಕೆ ಮಸ್ತ್ ಇಷ್ಟ ಆಗ್ತದೆ ಮಸ್ತ್ ಜನ ಹಿಂಗೆ ಬಂತಾರೆ ನಿಕಲ ಜೋಡಿ ಬಾರಿ ಫೋಟೋ ತೋಜಿನ ಆನ್ ಸ್ಕ್ರೀನ್ ಖಂಡಿತವಾದ್ಲ ಈ ಒಂದು ವಿಷಯಕ್ಕೆ ಸೋನಲ್ ಮಂತ್ರನ ಆ್ಯಟಿಟ್ಯೂಡೇ ಕಾರಣ ಆದ್ರೆ ಈತು ಡೌನ್ ಟು ವರ್ತ್ ಇತ್ತಿನ ಸಾಧ್ಯ ನಮ್ಮ ತುಳುನಾಡದ ಜನಕ್ಕೂ 5 ದಿನ ಮುಟ್ಟ ಕಂತೇರು ಇದೇ ಪಿಕ್ಚರ್ 100 ದಿನ ನಿಕುಲು ಕೊನೋಡು ನನಲಾತ ಸಕ್ಸಸ್ ತಿಕ್ಕೋಡು ಪಿಲಿಬೈಲಿಯ ಮುನಕ ನನಲ ಖಾಲಿ ಕುಡ್ಲಡ್ ಮಾತ್ರ ಬೆಂಗಳೂರು ಅಂಚನೆ ಪರ ಊರುಡು ಮಾತ ದೇಶದಲ್ಲಿ ರಿಲೀಸ್ ಆಯರುಂಡು ಅಂಚೆ ನಾವು ಮಾತ ತುಳುವೇರು ಗೆಂದೈನ ಮಾತ ತುಳುವೇರೆಗ್ಲ ಒಕ್ಕ ನನ್ನ ಪಿಕ್ಚರ್ ತುಯ್ಯರೆ ಏರು ಬಾಕಿ ಇರ್ಲಿರು ಅವು ಊರ್ದಕ್ಕುಲವಡು ಪರ ಊರ್ದಕ್ಕುಲವಡು ಅಕ್ಲೆ ಕೊಂಚಿ ಲಾಸ್ಟ್ದ ಪಾತ್ರ ತುಳುನಾಡು ಓವೆ ಯೂಶಲಿ ತುಳುನಾಡದಾಗಲಿ ಎಂಚ ಗೊತ್ತಿದೆ ಮುಲ್ಪೊಂಜಿ 5 ದಿನ ನಡತಿನ ಫಿಲ್ಮ್ ಬೇತೆ ವಾಲ್ಪಲ್ಲ 100-200 ದಿನ ನಡತ್ತೆ ತುಳುನಾಡದಾಗಲಿ ಉತ್ಕೃಷ್ಟದ ತೂಕ ತುಳುನಾಡದ ಕ್ವಾಲಿಟಿ ಇತ್ತಂಡ ಎಡ್ಡೆ ಇತ್ತಂಡ ಐಟೊಂದು ಕಂಟೆಂಟ್ ಇತ್ತಂಡ ಖಂಡಿತವಾದ ತುಳುನಾಡದ ಜನಕ್ಕೆ ಆಶೀರ್ವಾದ ಮಾಡ್ತಾರೆ ಸೊ ಖಂಡಿತವಾದ ತುಳುನಾಡದ ಮಾತಾ ಜನಕ್ಕೆ ನನೋರ ಕೊಡೋರ ಸೊಲ್ಮೆಸ್ ಅಂತ ಒಂದಿಲ್ಲ ಎಂತೆಲ್ಲ ಒಂದು ಪ್ರಯತ್ನಕ್ಕೆ ಭಾರಿ ಎಡ್ಡೆ ಆಶೀರ್ವಾದ ಕೊಡ್ತಾರೆ ಇಂಚಿನ ನನಾದ ಬರ್ತಿನ ಎಡ್ಡೆ ತುಳು ಫಿಲ್ಮಿಗೆ ಆಶೀರ್ವಾದ ಮಾಡ್ತಾರೆ ಕೆಲವರು ಪೂರ 3ನೇ ಅಥವಾ ಒಂದು ಆರ್ಟಿಕಲ್ ಇಯರ ಬರೆಯರು ನಮ್ಮ ಫಿಲ್ಮದ ಬಗ್ಗೆ ಇಂಚು ಓದೋದು ಭಾರಿ ಬೇಜಾರಾಂಡು ಇಂಚಿನ ಫಿಲ್ಮ್ ಪೂರ ಕೊರೋಡ್ಚಿ ತುಳುನಾಡಿಗೆ ಅಂಚ ಇಂಚ ಅಂತ ಬರೆದಿತ್ತು ಇದು ಅಕ್ಲಿಗೆ ಪಂಪಿನ ಪಾತ್ರ ಏಕೊಂಡ ಯಾಪಲ್ಲ ಒಂದು ಎಡ್ಡೆ ಪ್ರಯತ್ನ ಮಲ್ತದ್ದು ಜನಕ್ಕೆಲ್ಲ ಈಗ ಒಂದು ಎಡ್ಡೆ ವರ್ಡಿಕ್ಟ್ ಕೊರಿಬೇಕಾದ ಐದು ಪೂರ ಪುಳಿ ಮುಂಟ್ರೆ ಓಡಿಸಿ ನೆಟ್ ನಿಕ್ಲೆ ದಾದ ಲಾಭ ಉಂಡ ಹೆಂಗೆ ಗೊತ್ತಿದೆ ಒಂಜಿ ಪಾತೆರ್ ಪನೋಡು ಕಂಡದು ಪಿಕ್ಚರ್ ಏಪಲ್ಲ ಯೂಟ್ಯೂಬ್ ವಿಡಿಯೋ ವಾಟ್ಸಾಪ್ ಪಾಡ್ನದೆಲ್ಲ ಮನ್ಪೋಡ್ಸಿ ಯಾಪಣ್ಣ ಒಂಜಿ ಪಿಕ್ಚರ್ ಪನಿ ಬೊಕ್ಕ ಒಂಜಿ ಲೈಟ್ ಬತ್ತನ ಇರ್ದು ಬತ್ತದು ಡೈರೆಕ್ಟರ್ ಪ್ರೊಡ್ಯೂಸರ್ನ ಮುಟ್ಟಲ್ಲ ಮಸ್ತ್ ಬಂಗ ಬತ್ತುಪ್ಪೇರು ಅಕುಲ ಆ ಪಿಕ್ಚರ್ ಮನ್ಪೆರ ಏತ್ ಆ ದಿನದೆತ್ತು ಉಪ್ಪೇರು ಏತ್ ಕಷ್ಟ ಬತ್ತುಪ್ಪೇರು ಅಂದ್ರೆ ಪಿಕ್ಚರ್ ತಂಡಕ್ಕೆ ಮಾತ್ರ ಗೊತ್ತು ಅಂಚಾದ ನಿಖುಲ್ ಪಾಡ್ನ 3 ಸೆಕೆಂಡ್ ನಿಕ್ಲೆಗೆ ಆ ಖುಷಿ ಕೊರು ಬಟ್ ಅವೇನ 1 ಲಕ್ಷ ಜನ ಯೂಟ್ಯೂಬ್ ಬಿಡ್ದು ನಗ ಪಿಕ್ಚರ್ದ ಕಲೆಕ್ಷನ್ಗೆ ಪೆಟ್ಟ ಹಾಪುಂಡು ಆ ಪಿಕ್ಚರ್ ತಂಡಕ್ಕೆ ಬೇಜಾರಾಪುಂಡು ಆ ವಿಷಯ ಮಾತಾಡೋಡೆ ಖಂಡಿತವಲ್ಲ ವಿಡಿಯೋ ಮಂತ್ ಮಸ್ತ್ ಜನ ವಿಡಿಯೋ ಮಾಡ್ತಾರೆ ಕೂತೇರು ಥಿಯೇಟರ್ ಇತ್ತಲ್ಲ ಕೆಲವರು ಐದು ಮಲ್ಪಡ್ಸಿ ವೀಡಿಯೋಸ್ ಮಲ್ತಂಡಲ್ಲ ಈಗ ಅವೇನು ಪೂರ ಈ ಸೋಷಿಯಲ್ ಸೈಟ್ಸ್ ಪೂರ ಪಾಡ್ದು ಮಸ್ತ್ ಜನ ತೂಪಿಲೆಕ್ಕ ಮಲ್ಪಡ್ಸಿದ್ದೆ ಪಂಡ ಖಂಡಿತವಾದ ನಿಖಿಲ್ ಕೆಲವರು ಪಂಟು ನಿಖಿಲಿಗೆ ಪಬ್ಲಿಸಿಟಿ ಅದೇ ಅಂದು ಖಂಡಿತವಾದ ಪಬ್ಲಿಸಿಟಿ ಅಂದು ನಿಖಿಲಿಗೆ ಈ ಫಿಲ್ಮಿಗೆ ಆ ಪಬ್ಲಿಸಿಟಿ ತಿಕ್ಕೊಡುವಂಥ ಆಸೆ ಉಂಡು ಅವೇನು ನಿಖಿಲ್ ಮೌತ್ ಪಬ್ಲಿಸಿಟಿ ಕೊಡಲೆ ಬೇತಕ್ಲೆ ಪನ್ಲೆ ಟಿಕೆಟ್ಗೆ ಥಿಯೇಟರ್ ತುಂಡ ಖಂಡಿತವಾದ ನಮ್ಮ ಮಲ್ತಿನಂಚಿನ ಪ್ರಯತ್ನ ಬೇರೆ ಪನ್ಲೆಕ್ಕ ಒಂದು ಫಿಲ್ಮ್ ಪನ್ನಾಗ ಐಟು ಮಸ್ತ್ ಜನ ಬೆನ್ಪೇರು ಐಟು ಮಸ್ತ್ ಜನ ನುಕ್ಕೊಂಡು ಸೊ ಆ ಒಂಜಿ ಪ್ರಯತ್ನಗ ಆ ಒಂಜಿ ಶ್ರಮಕ್ಕೆ ನಿಖಿಲ್ ಥಿಯೇಟರ್ ಹೋದು ತೂದು ಆಶೀರ್ವಾದ ಮಾಡ್ತಾನೆ ಖಂಡಿತವಾದ ಆ ಶ್ರಮಕ್ಕೆ ಒಂದು ಪ್ರತಿಫಲ ಅಂತ ನೋಡಿ ಕೈದಿದ್ದು ಮಾತಾಡಲ್ಲ ಈ ವಿಡಿಯೋ ಮತ್ತು ಸೋಷಿಯಲ್ ಸೈಟ್ಸ್ ಪಾಡ್ರೆ ಪೋಚಿ ಅಂಚೆನೆ ಕಡೆಕ್ ಗೆಂದಾಯಿನ ಅಂಚಿನ ಮಾತ ತುಳುನಾಡಿನ ಜನತೆಗೆ ಪಿಲಿಬೈಲಿ ಅಮ್ಮನಕ ತಂಡದ ಕಡೆ ಸೊಲ್ಮೇಲು ಥ್ಯಾಂಕ್ ಯು ವೆರಿ ಮಚ್.